ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara, V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ನಿಗ್ಲೇನ್ ಮಾತ್ರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡಲ್ಲ. ಸೊ ನಮ್ಮ ಇನ್ನಿತ ಕಾಮಿಡಿ ಸಂತೆ ಬತ್ತು ಬೂರ್ದುನು ನಮ್ಮ ಉರುವ ಗ್ರೌಂಡ್. ಸೊ UFCA ದಕಲ್ನ UFCA ಕಪ್ ಮ್ಯಾಚ್ ಆವೊಂದುಂಡು. ಈ ಸಂದರ್ಭ ನಮ್ಮ CPL ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಕ್ರಿಕೆಟ್ ದ ಗ್ರೌಂಡ್ ಎಂಗಿಲ್ ಕಾಮಿಡಿ ಮಲ್ತೊಂದುಲ್ಲ. ಸೊ ಅಂಚನೆ ನಮ್ಮ CPL ಸೀಸನ್ 2 ತ ನಮ್ಮ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು ಐದುಂಬು ವಿ ಹ್ಯಾವ್ ಸ್ಪೆಷಲ್ ಸ್ಪಾನ್ಸರರ್ಸ್. ಸೊ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, UM ರೆನೆಗೇಡ್, ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಸುಚಿತ್ರಾ ಅಂಡ್ ಪ್ರಭಾ ಥಿಯೇಟರ್, ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್. ಐತ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು ಸುರುಕಾದ ರಾಯಲ್ ಹೆವೆನ್ ರೋಸ್, ಅಂಚನೆ ರಾಯಲ್ ಗ್ರೂಮ್, ಅಂಚನೆ ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್ಸ್, ಗೋಹಿಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ G ಮೊಬೈಲ್ ಗ್ಯಾಲರಿ, ಆಪಲ್ ಎಸೆಸರೀಸ್, ಫ್ಲಾಂಟ್, ಕಾರ್ ಡೆಕೋರ್ ಕದ್ರಿ, ಮೋತಿ ಮಹಾಲ್, ರೆನಾಲ್ಟ್, ಬಿಯೋಮಾನ್ ಹೇರ್ ರಿಪ್ಲೇಸ್ಮೆಂಟ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SDM ಕಾಲೇಜ್ ಉಜಿರೆ ಅಂಡ್ ಅಂಚನೆ ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್. ಸೊ ಇತ್ತ ವೇದಿಕೆದ ಮಿತ್ತು ಪರ್ಫಾರ್ಮ್ ಮಲ್ಪೆರ ಬರೋದುಲ್ಲೇರು ಕುಂಬ್ಳೆ ಸೋಲಾರ್ ಜೈ ಮಾತಾ. ಸೊ ಮಸ್ತ್ ಜನಕ್ಲೇನು ಎಂಟರ್ಟೈನ್ ಮಲ್ದಿನ ಅಂಚಿನ ಒಂಜಿ ಟೀಮ್ ಮಾತೆರೆಲ್ಲ ಬಂಜಿ ನಿಲಿಕೆ ತೆಲಿಪವನ್ ಅಂಚಿನ ಟೀಮ್. ಸೊ ಈ ಟೀಮ್ ದ ಸ್ಪೆಷಲ್ ದಾದ ಅನ್ಬಂದಾಗ ಐತ ಆರ್ಟಿಸ್ಟ್ ನಕುಲು. ಸೊ ಬೇತೆ ಬೇತೆ ರೀತಿದ ಕ್ಯಾರೆಕ್ಟರ್ ಓರಿಯೆಂಟೆಡ್ ಆರ್ಟಿಸ್ಟ್ ನಕಲು ಉಲ್ಲೇರು. ಸೊ ನಿಖಿಲೇ ಗೊತ್ತಾಪುನು ಅಕಲ ಪರ್ಫಾರ್ಮೆನ್ಸ್ ಎಂಚೋಪುನು ಬಂದು ಇತ್ತೆ ತೂನಗ. ಸೊ ಜೋರ್ದ ತಾಟಿ ಬೊಟ್ಟದು ಲೆಟ್ಸ್ ವೆಲ್ಕಮ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಆನ್ ದ ಸ್ಟೇಜ್. Kumble Solar Energy Solutions Private Limited, S Bar 220, second floor, Crystal Arc, Balmata Road, Mangaluru, 575001. ಮಂಡ್ಯ ಸರಿ ಉಂಡ ನಿಗ್ಲಿಕ್ಕೆ ಮಾರೆ ಯಾರು ಈ ನಮ್ನೆ ಬರ್ಪಿನ ಉಂಟಾಗೆ ಸನ್ನಿ ಮೀರ್ದಿನ ಮಾರೆ ಹತ್ತವೆ ಏನೊಂಜಿ ನಿಗ್ಲು ಪುರ್ಲುಡು ಒಂಜಿ ದಿರ್ತೊಂದು ಬರೋಡ ಬರ್ಚ ಮಾರೆ ದಿರ್ತೊಂದು ಬರಚ್ಚ ಏನೊಂಜಿ ಪುರ್ಲುಡು ಇನ್ನೊಂದಾಗಿ ದಿರ್ತೊಂದು ಬರ್ಪಿನಿ ಯಾನೊಂಜಿ ಓಟು ಕುಂತಿದ್ದೀನಿ ಅಭ್ಯರ್ಥಿ ಮಾರೆ ಬೊಕ ನಿನ್ನದಾದ ಇತೋರ್ತಿ ಅಂಕುಲು ಸವಯಾತ್ರೆ ಮಲ್ತಿನ ಮರ್ಲೇರ್ಲೇಕ ಒಂಜೊಂಜಿ ಓಟುಗೊಂಜಿ ಉಂತುದಿಗೆ ಪ್ರಚಾರಕ್ಕೂ ಮಾತ ಒಂಜೊಂಜಿ ಲೆತ್ತೊಂಬ ಇದೆಯಾ ಆಗ ಸೈತ್ವತ್ನಾಗ ಬಾಯಿ ಬಾರ್ಪುಜಿ ಬೇಗೊರಿಯಾಗ ಕೆಬಿಗೇನುಜಿ ಆಯ ಕಾಸು ಮಂದ ಬಾಯಿ ಬಿಡ್ಪಿ ಎಂಟು ನಿಂಗದು ಸಹಾಯ ಅಜ್ಜಿ ಎನ್ನ ಕಾರ್ಯಕರ್ತೆಯರು ಮಾರ ಬಾಯಿ ಬರ್ಪುಜಿನ ಕೆಬಿಗೇನು ಜಿನ ದಾನೆ ಆಡಿ ಓಟುಗೂ ಬಾಯಿ ಬರ್ಪುಜಿ ಆಗಲ್ಲ ಓಟು ಕರ್ಮ ನಿನ್ನ ಓಟು ಪಕ್ಕಳಿಗೆಯ ಅದೇ ಈ ಒಂಜಿ ಹಿರಿಯ ವ್ಯಕ್ತಿ ಮಾರೆ ಈ ಎದುಡು ಉಂಟು ಒಂಜಿ ಪ್ರಚಾರ ಭಾಷಣ ಮಲ್ಪೋಡು ಏರು ಈ ಪ್ರಚಾರ ಭಾಷಣ ಅಲ್ಬರ ಮೈಕೋರ್ತೆ ಮೈಕತ್ತವು ಮೈಕರಟಿಂಡು ಖಾಲಿ ಮೈಕ್ ಎತ್ತಂಡ ಪೂಜಿ ಎಂಕ ಪೋಡಿಯಂಲ ಓಡು ಪೋಡಿಯಂಲ ರೆಡಿ ಮಲ್ಬುಗೆ ಎಂಚಿನೆ ಬಾಯಿ ಬರಂದಿನೇ ಪೋಡಿಯಮ್ಮೆ ಸುರುಮಲ್ಪ ಮರಲು ಹೋವೆ ಏನ ನಡೆ ಮುಟ್ಟ ಪೊರ್ಲೋಡು ಲೆತ್ತೊಂದು ಬೋಡು ಅಯ್ಯೋ ಎತ್ತಬೋ ಮಾರೆ ಎತ್ತಬೋ ಇನ್ನ ತಿಗಾಲ್ದಾಗ ಅಟ್ಟಣ ಮತ್ಮಲ್ ದೊಂಪು ಬೋಪಿನ ಹತ್ತಂಬೆ ಪ್ರಚಾರ ಬೋಪಿನಿ ಪ್ರಚಾರ ಲಕ್ನ ಮೈಕ ಸರಿ ನಂತು ಮೈಕ ಟೆಸ್ಟ್ ಮಾಡ್ತೀನಿ ಮಾರ ಎಂಬೇದ ಸಾವು ಚೆಂಡೆ ಒಟ್ಟು ನೀಯಾ ಮೈಕ ಮೈಕ ಉಂಟ ಬೇಸ್ಗು ಬೇಸ್ ಬೇಸ್ ಫುಲ್ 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 ಓಟು ಅವು ಡ್ಯಾನ್ಸ್ ಹತ್ತು ಮಾರೆ ನಂದು ಕರೆಂಟ್ ಹಾಕಿನ ಸಾಯ್ತು ಹೋಗ್ತೀನಿ ಮೈಕ್ ಹೋಗು ಸೌಂಡ್ ಕೊರ್ರಿ ಅನ್ಪಿ ಕರೆಂಟ್ ಕೊಡ್ತೀಯ ಮೇನ ಮೈಕ್ ಒಂದು ಮುಟ್ಟೇರ್ನಿ ಹಲೋ ಹಲೋ ಏರ್ ಬಾತೇರ್ನು ये नामे बात है नो
ಅವಿನ ಮೊಬೈಲ್ ಫೋನ ಮೈಕ ಬಾತೆರ್ರೆ ಮಾತ್ರ ಓ ಇಮೇಟ್ ಮಾತ್ರ ಬಾತೇರಿ ಹಾ. ಆಮೇಟ್ ಬಾತೇರಿ ಆಮೇಡಿಜಿ ಬೈದಿನ ಮಹಾಜನ ಬಂಧುಳೆ ಸೇರ್ದಿನ ಬಿನ್ನೇರ್ ನಕುಲೆ ಬಕ್ಕ ಮೂಳು ಬತ್ತು ಉಂಟು ದಿನ ಎನ್ನ ಅಮ್ಮೇರ್ ನಕುಲೆ ಒಕ್ಕೆ ಇತ್ತಿನ ಐನ್ ಪೂರ ಪಂಡ್ರಂಡ ಮಾರೆ ಬಾ ಅಮ್ಮೇರ್ ನಕಲಿ ಪಪ್ಪ ನಕಲಿ ಪಂಡ್ರಂಡ ಗೊತ್ತಾಗ್ತೀರಿ ಎನ್ನ ಬಗ್ಗೆ ಅರ್ನ ಬಗ್ಗೆ ಪ್ರಚಾರ ಮಹಾಜನ ಬಂಧುಳೆ ಇನಿ ಓಟು ಗುಂಟು ದಿನ ವ್ಯಕ್ತಿನ ಪುದರಿ ಒಮ್ಮಣ್ಣಾಯ್ ಓಮನ್ ನಾಯಕ್ ಸರಿ ಬನೋಯ್ ಒಮ್ಮಣ್ಣಾಯಕ್ ಒಮ್ಮನೆ ಮಲ್ದಿನಂಚಿನ ಬೇಲೆ ಕೆಲವು ಮಾತುಂಡು हमारा भारत देश में क्या चल रहा है ಪಾಗ್ ಚಲ್ ರೇ ಫಾಗ್ ಸೆಂಟ್ ಚಲ್ ರಹೆ ನಮ್ಮ ಹಿಂದಿ ಓಡ ಮುಳು ಹಿಂದಿ ಬೋರ್ಡು ದೇಗ್ ಕೆಲವು ಬಯ್ಯನ ಕುಲ್ಲ ಬೈದ್ಯ ಹಾ ಮಹಾಜನ ಬಂಧುಲೆ ನಮ್ಮ ವಾಮನೆ ಮಲ್ದಿನಂಚಿನ ಬೇಳೆ ಒಂಜಾರಡ್ಡ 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 ದಾದಾ ಎಕ್ಕು ಕೊಡ್ತೀನಿ ಇಲ್ಲಿ ಜನ್ನಗಳಿಗೆ ಇಲ್ಲ ಇಲ್ಲಿ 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 ಕಕ್ಕುಸಿ ಜನ್ನಗಳಿಗೆ ಕಕ್ಕುಸು ಕಕ್ಕುಸ್ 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 ಓಣಿ ವರ್ಕುಡು ಪೈಪ್ ಪಾರ್ದೆ ನೀರ್ ಬರ್ಪುಜಿ ನೀರ್ ಬರ್ಪುಜಿ ಎತ್ತಿನ ಎಕ್ಕೋದಲ್ಲಿ ಚೇಂಜ್ ಆಗಿ ಅಪಪ್ರಚಾರ ಮಾಡ್ಬೋದು ನೀರು ಬರ್ಬಿಡ ನೀರ್ ಬರ್ ಸ್ವಲ್ಪ ಟ್ಯಾಪ್ ಪಾರ್ದೆ ಒಂದೇಟ್ಲ ನೀರಿಗೆ ಕರ್ಮೋಗ ಓಟು ಇರ್ಬಲ್ ಮಹಾಜನ ಬಂಧುಲೆ ಇನಿ ಮುಲ್ದಾದ ಒಂದುಂಡು ದಾಲಜ್ಜಿ ಪ್ರಚಾರ ಉಂಡು ಓಮನೆ ಓಟು ಕುಂತದೆ ಅವರನ್ನ ಓಮನನ್ನ ಓಟುದ ಚಿನ್ನದಾದಂದು ಗೊತ್ತಾವಚೆ ಪ್ರಣಾಳಿಕೆ ಸುಲ್ಪಂಕನ ಪ್ರಣಾಳಿಕೆ ದಾದಪುರ ಕೊರ್ಪೆ ಅಂದ್ಯಾನು ಈ ದಾದ ಕೊರ್ಪೆ ಅಂತೆ ಕೊರ್ಕ ಬಂದು ಜನ ಹಿಂಗೆ ಕೊರ್ಪೆ ಅಂತೆ ಬಲ್ಲೆ ಬಲ್ಲೆ ಹಿಂಗೆ ಕೊರ್ಪೆ ಅಂತೆ ಮಾರೆ ಈ ದಾದ ಕೊರ್ಪೆ ಅಂತೆ ಹೆಂಗೆ ದಾದ ಗೊತ್ತು ಜೋಕ್ಲಿ ಜನ್ನಗ್ಲೆ ಜೋಕ್ಲು ಸಾವುದ ಜಯ್ಯ ಕರ್ಮ ಹೆಚ್ಚಿನ ಏರ್ಬೆ ಜೋಕ್ಲಿ ಕೊರ್ಪೆ ಬಂತೀನಿ ಮಂಡಿ ಸರಿ ಗಡಿಬಿಡಿ ಅವಚಿಯ ಇದೆ ಜೋಕುಲ್ ಮಂಡೇರು ಅಲ್ಪ ಮಾರ್ಗೋಡು ಮಾತ ಅಪ್ಪೆಮ್ಮೆ ದಾಂತಿನ ಅನಾಥ ಜೋಕುಲ್ ಮಾತ ಉಪ್ಪ ಅವಿನ ಮಾತಿನ ರಾಶಿ ಕಂತದು ನಿನ್ನ ಇಲ್ಲಡು ಒಟ್ಟು ಮಲ್ತಾಂಕುನು ಪಶು ಸಂರಕ್ಷಣಾ ಕೇಂದ್ರ ಅಂಚತ್ತವು ಶಿಶು ಸಂರಕ್ಷಣಾ ಕೇಂದ್ರ ಅಮ್ಮೆ ಜನ್ನಗಳಿಗೆ ಅಮ್ಮೆ ಜೋಕುಲ್ ಕುರಳಿ ಮಾರ ಅಮ್ಮೆ ಹೊಲ್ತು ಕೊರ್ಪಿನ್ಯ ಸರ್ ಬೇಸ್ಕೊರು ನನ್ನ ಲೈಫ್ ಮೈಕ ಮುಟ್ರಲ್ಲಿ ದಾದಾಯಿಲೆ ವಾ ದಾದಾಯಿಲೆ ಯೋ ಅದೇ ಮಹಾಜನ ಬಂಧುಲೆ ನಿಕಲ್ನ ಅಮೂಲ್ಯವಾಯಿನಂಚಿನ ಓಟುನು ಅಮೂಲ್ಯ ಕೊರ್ಲಿ ಕರೆಂಟ್ ಹಾಕದ ಮೂಲಿ ಇರ್ಬಾರೆ ಅಮೂಲ್ಯವಾಯಿನಂಚಿನ ಓಟುನು ಅಮೂಲ್ಯವಾಯಿನಂಚಿನ ವ್ಯಕ್ತಿ ಕೊರ್ಲಿ ವ್ಯಕ್ತಿ ಕೊರ್ದು ಮನೆ ಮಂಚ ಹೊಡ್ಗುಳ್ಳಾಲೆ ಕಡೆ ಎಂಚಿನ ಮನೆ ಮಂಚವದು ಯಾಂದನೆ ಧರ್ಮ ದೈವನ ಎಲ್ಲ ಓಟುಡು ಮಾತ ವಿನ್ನಯ ಬಕ್ಕ ಸಭಾ ಕಾರ್ಯಕ್ರಮ ಮಾತ ಆಪುನ್ ಬಾ ಅಪ್ಪಗ ನೀ ನನ್ ಗೆಸ್ಟ್ ಆದ್ ಲೆಪ್ಪರಿ ಅವ್ಳು ಚಾಯರ್ ಉಪ್ಪುಡು ಒಯ್ತದು ಕುಲ್ಲು ನಾತಿ ಕುಲ್ಲೆರೆಜ್ಜಿ ಮೂಲ್ ಖಾಲಿ ಅಭಿನಯ ಮಾತ ಆಕ್ಷನ್ ಮಾತ್ರ ಸಾವು ಕರೆಂಟ್ ಹಾಕಿದ ಸೈತೆ ಹೋದ ಮಾರೆ ಕೂಡ ಕುಲ್ಲರಿಜ್ಜಿ ಮಹಾಜನ ಬಂಧುಲೆ ನಮ್ಮ ವಾಮನನ ಓಟುದ ಚಿನ್ನ ಚಿನ್ನ ಜಾಸ್ತ ಅಂಡೆ ಸುರುಕೆ ಲೀಕ್ ಮಾರೆ ಮೆನಂಡಿನೇ ಲೀಕುಂಡು ಮಾರ ವಾಮನ ನಿಕ್ ಕಜಿಪು ಬಸಲೆನಾ ಗೊತ್ತಾನ ಬಸಲೆಗೂ ಕೂಡ ಬೆರಕ್ಕೆ ಪೆಳತ್ತರಿ ಬಾರ್ದನ ಐಟು ಒಂಜಿ ಪೆಳತ್ತರಿ ಕುರಿದ ಆಲಾತು ಮೂಲಿಡಿ ನಾದೊಂದು ಬಸಲೆ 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 చెప్పనల మూకు సరి ಸರಿಯುಂಡು ಎಂದಾದು
ಪ್ರಚಾರ ಎಂಚಿನ ಮಾರ ಇತ್ತ ಮಾತಿರೆಗಳ ಗೊತ್ತಾಂಡ ಯಾನೆ ಓಟು ಗುದ್ದಿದ್ದೀನಿ ಇಂದು ದಾನೆ ಗೊತ್ತಾಂಡೆ ಗೊತ್ತಾಂಡ ಇತ್ತ ಆಗ ಬಾಯಿ ಬರದಿನ ಓಟಕ್ಕೇನು ಓಟುಗೆ ಏರುಂತದ ಇಂಕೇನಾಯ್ ಬನ್ರಿ ಓಟುಗೆ ಏತ ಏರುಂತಿದ್ದೀನಿ ಗೊತ್ತಾಂಡ ಅಲ್ವೇ ಗೊತ್ತಾತ್ರ ಕೇಳ ಫುಲ್ ಪಬ್ಲಿಕ್ ಏತು ಸೋಕುಡು ಬಂಡಿ ಇತ್ತೆ ನಿನ್ನ ಬುಧರ್ ವಾಮಣಿ ಆಗ ಬಂಡ್ರೆ ಬುಜದ ಅವಿನಂಗೆ ಅಭಿನಯ ಏತು ಲಾಯ್ಕಡು ಬಂಡಿ ಎನ್ನ ಬುಧರಂಜಿ ಈ ನಮೂನೆ ಖರಾಬ್ ಆದು ಓಯ್ ಓಟುಗೆ ರುಂದುದಿನಿ ಓಟುಗೆ ರುಂದುದಿನಿ ಬಾಮನೆ ಅತ್ತ ಗೊತ್ತಾದ ಎನ್ನ ಪುದರ್ ಚೇಂಜ್ ಮಲ್ಪುನ ದಾದಾಂಡಲ ಪ್ರೊಸೀಜರ್ ಉಂಡದ ಎಂಚ ನಿನ್ನನ್ನು ಕೂಡ ತೊಟ್ಟಿಲ್ ವಾಡು ನಾನು ಮಾತ್ರ ಎಲ್ಲಿಲ್ಲ ತೊಟ್ಟಿಲ್ ಬಂದಾಯ್ತು ಸರ್ಕಸ್ ತಕನ ತೊಟ್ಟಿಲ್ ವಾಡು ನಿಕ್ಕೊಂಜಿ ಸಂಗತಿ ಗೊತ್ತುಂಡ ಯಾನೆ ಯಾಕಡೆ ಮುಲ್ಪ ಉರುವ ಬಸ್ ಸ್ಟ್ಯಾಂಡ್ ತಲ್ಪ ಬಂದಾಗ ನಮ್ಮ ರವಿ ರಾಮಕುಂಜೇಜನ ಒಂಜಿ ಈತ್ ಪ್ಯಾರಲ್ ನಾವ್ಲಿಂದ ಎತ್ತದು ಬೋಲ್ದಾಯರಗೆ ಫುಲ್ಲು ಮೋನೆಗೆ ಪೂಜೆ ಒಂದುಲ್ಲೇ ಬೊಲ್ದಾಡ ರಂಕೊಂತ ಎಡ್ಡೆ ಬೊಲ್ದಾವಡು ಒರ ಕುಲ್ಲು ಪ್ಯಾರಲ್ ನವ್ಲಿ ಪಾರ್ದು ಏರಾನ್ಲ ಬೊಲ್ದಾತಿನ ಉಂಡ ಒಂಜಿ ವೇಳೆ ಪ್ಯಾರಲ್ ನವ್ಲಿ ಪಾರ್ದು ಬೊಲ್ದಾಪುಣ ನಂದ ವೆಸ್ಟ್ ಇಂಡೀಸ್ಗೂ ಲೋಡು ಗಟ್ಲ పోతూ ಯಾನ್ ಈ ಸರಿ ವಿನ್ ಆವೇತ ಮಾರ ದ್ಯಾಬಂಡ ಪೂರರೆಗಳ ವೋಟರ್ ಐಡಿ ಬಾಯ್ ಬರಂದಿನಾಗಲ ವೋಟರ್ ಐಡಿ ಮಲ್ಪ ನಮ್ ಇದೆಲ್ಲ ವೋಟರ್ ಐಡಿಗೆ ಮಾತ್ರ ರೆಡಿ ಆತನ ಮಾರ ನಿನ್ನ ಅಮ್ಮೇರ ಬುದರ್ ಒಂಜಿ ಶಕ್ ಅಮ್ಮೇರ ಬುದರ್ ಅದವೆ ಅಮ್ಮೇರ ಬಾಬು ಬರಲೇಬಿ ಬಾಯ್ ಬರಂದಿನ ಅಮ್ಮೇರ ಬುದರ್ ಬಾಬು ತರಿ ಅಪ್ಪೆನ ಬುದರ್ ದಾದ ಬೇಬಿ ಬಾಯ್ ಸರ್ಲೇಬಿ ನನ್ನ ಬಾಯ್ ಬರಂದಿನ ಕನ್ನ ಅಪ್ಪೆಮ್ಮನ ಬುದರ್ ಮಾತು ಇಂಚೆನಿದಿ ಓಡು ಅಮ್ಮೇರ್ನ ಬಾಬು ಅಪ್ಪೆನ ಬೇಬಿ ಕಂಡ್ರೆ ಸುಲಭ ಅವಳದ ಪೂರ ಬಗುಲ್ಲಿ ಬೇಗ ಟೆಸ್ಟ್ ಮಾಡ್ಬಿಡದ ಮೇ ಖಾಲಿ ಬಾತ ಮಾತ್ರ ಬಾತಿರು ಇಂಗೆ ಬೇಟೆ ಶಬ್ದ ಬಾತಿರುವನಂತೂ ಓಡು ನಮ್ಮ ಅಮ್ಮ ಓಟು ಎಲ್ಲಂಜಿ ಓಟು ಯಾಪ ಒಂಜಿ ಓಟ್ ಆಂಡ್ ಮೇ ನಿಗುಲ್ ಪೂರ ಎನ್ನ ಪಿರೌಡ್ ಎಲ್ಲರ ತಮಾರ ಎಂಕೆ ಓಟು ಪಾಡ್ದು ಸರಿ ವಿನ್ ಮಲ್ಪೋಡು ಎಂಕ್ ನಿಕ್ಕೆ ಕರ್ಮೋಗ ಓಟು ಪಾಡು ಭಾಷೆ ಕೆಟ್ನಿ ನಿಖಿಲೇಗೆ ದೇಶದ ಮಿತ್ತು ಮೋಕೆಂಡಂಬೆ ನಿಖಿಲೇಗೆ ದೇಶದ ಮಿತ್ತು ಮೋಕೆಂಡಂಬೆ ನಿಜವಾದ ದೇಶ ಪ್ರೇಮ ಉಪ್ಪುನು ಗಡಿಟ್ಟು ಬೆಡಿಪತ್ತು ದೇಶ ಕಾಪುಡಕ್ಕಿನ ಸೈನಿಕರಿಗೆ ಮಾರ ಯಾನು ಕೊಡ್ತಿನ ಗಂಗಾಸರ ಕಾಸು ಪೂರ ನಿಂಗದು ಮೂಲು ಬತ್ತದು ಮಲಮಲ್ಲ ಎಂಕೆ ಬುದ್ಧಿ ಬನ್ಪಿ ಈತ ಬನ್ಪಿನಿ ಯಾನು ಓಟುಗೋಸ್ಕರ ಖಾಲಿ ನಿನ್ನ ಒಂಜಿ ಬೂಚಿ ಗಂಗಾಸರಗೋಸ್ಕರ ಎನ್ನ ಓಟುನು ನಿಕ್ ಮಾರುವೆನ್ನಂಬೆ ಈ ಕೊಡ್ತಿನ ಗಂಗಾಸರ ಯಾಂದಲ ಪರ್ತಿಜಿಯ ಖಾಲಿ ಪರ್ತಿ ಲೆಕ್ಕ ಆಕ್ಟ್ ಮಲ್ದಿನಿ ನಿನ್ನ ಗಂಗಾಸರ ರಾಧಮೆ ರಾಜಕೀಯ ಅತ ನಿನ್ನ ರಾಜಕೀಯ ಎಕ್ಕಿಂಚಿ ಬಲಯ ರಾಜಕೀಯ ನಿಖಿಲೇಗೆ ಸೀಕ್ ಬತ್ತಂಡ ಇತ್ತ ಟೆಸ್ಟ್ ಮಲ್ತನ ನಿಕ್ ಬಿಪಿ ಶುಗರ್ ಪೂರಂಡು ಐಕ್ ಮರ್ದ ಸಮೇತ ಯಾನ್ ಕಟ್ಟಿನ ತೆರಿಗೆಡ ಓಡು ಅವು ಬಿಡು ಏತುಮೆ ನಿನ್ನ ಎಜುಕೇಶನ್ ಏತುಮೆ ರಡ್ನೇ ಕ್ಲಾಸ್ ಕಲ್ದಿನಿ ರಡ್ನೇ ಕ್ಲಾಸ್ ಈ ಕೂಡ ನಮ್ಮ ದೇಶನು ಹಾಲು ನಂಬೆ ಮಂಗ ಜಾತಿದೆ ಓ ನಿಜವಾದ ದೇಶ ಪ್ರೇಮ ಪುಣೇರೆ ಗೊತ್ತುಂಡ ನಮ್ಮ ಸೋಲ್ಜರ್ ನಕಲಿ ನಮ್ಮ ದೇಶದ ಸೈನಿಕರ ನಕಲಿ ಇನಿ ನಮ್ಮ ಇಲ್ಲಡು ಆಟ ಕೋಲ ಅಂಕ ಅಯನ ಪಂದು ಫ್ಯಾಮಿಲಿ ತಕಲ್ನೊಟ್ಟುಗು ಪೊರ್ಲುಡು ಸಂಸಾರ ಮಲ್ತೊಂದುಲ್ಲ ನನ್ನ ನೆಕ್ ಕಾರಣ ದೇಶಡು ಬೆಡಿ ಬತ್ತದು ಗಡಿ ತುಳ್ತದಿನಂಚಿನ ನಮ್ಮ ಸೈನಿಕರ ನಕಲಿ ಓಮನ ಒಂಜಿ ಬಂತನಿಕ್ಕಿ ದಯ ಮಲ್ತದು ಸೈನಿಕರನ್ನ ಪುನಃ ಪತೊಂದು ಯಾಪಲ ರಾಜಕೀಯ ಮಲ್ಪೊಚ್ಚಿ ಮುರಾಣಿ ನಮ್ಮ ದೇಶದ 44 ಜನ ಸೈನಿಕರನ್ನ ಒರಿ ದೇಶದ್ರೋಹಿ ಬತ್ತದು ಡ್ಯಾಶ್ ಮಲ್ತದು ಕೆರಿಯತ್ತ
ಕಾಲಿ ಕಾಲಿ ಇಲ್ಲದ ಕಲೆಗೆ ಪೋತೀನಿ ಒಂಜಿ ಪುಂಡಿ ಬುತ್ತಿಡು ಆಯನ ಮಾಸಲ ಪರಿದಿನ ಯೂನಿಫಾರ್ಮ್ ಬೇ ಅವೇ ఆయన అప్పెమ్మనకులు ఆయన పోమగ ఈ దేశ రక్షణ మల్పుందు కడపడొడుందండ మిలిటరీ టెస్టెడ్ అయి పాస్ అవడుందండ ఆయన కన్ను ఆయన మూంకు ఆయన బాయి ప్రతి ಒಂಜಿ ಶರೀರ ಉಡುಪುನಂಚಿನ ಅಂಗಲ ಕರೆಕ್ಟ್ ಆದಿತ್ತುಂದನ್ನ ಮಾತ್ರ ಸೆಲೆಕ್ಟ್ ಆಪಿ ಅಂಡ ಮುರಣಿ ಆತು ಮಲ್ಲ ಜೀವ ಖಾಲಿ ಒಂಜಿ ಬುತ್ತಿಡಿ ಇಲ್ಲದ ಪೋನಗ ಇಲ್ಲದ ಅಪ್ಪೆ ಅಮ್ಮನ ಕನ್ನ ಪರಿಸ್ಥಿತಿ ಎಂಚಪ್ಪು ಎಂಚಪ್ಪು ವಾಮನ ನಿನ್ನ ಮನಸ್ಸು ನಿಜವಾದ್ಲ ಎಡ್ಡೆತ್ತನ್ನ ಅಂಡ ನಿನ್ನ ಮನಸ್ಸು ನಿಜವಾದ್ಲ ಎಡ್ಡೆತ್ತನ್ನ ಅಂಡ ತುಲಾ ಆಯ ದೇಶದ್ರೋಹಿ ಖಾಲಿ ಆಯ್ನ ಸ್ವಾರ್ಥಗೋಸ್ಕರ ಆಯ ಒರಿ ಬಲಿಯಾಯಿ ಮೂಲ ನಮ್ಮ ದೇಶಗೋಸ್ಕರ ನಮ್ಮ ಸೈನಿಕರು ಬಲಿಯ ಒಂದುಲ್ಲೇರಿ ಖಾಲಿ ದೇಶಗೋಸ್ಕರ ಸೈನಿಕರು ಬಲಿಯಾಪುನತ್ತು ಈ ದೇಶದ ಪ್ರತಿ ಒಂಜಿ ಪ್ರಜಲ ಬಲಿಯಾಯರ ತಯಾರಾದು ಪಡುವ ನಮ್ಮ ದೇಶ ಹೊರ್ಲ ಗಂಟಾಪುಡು ನಿಕ್ಕು ಎಡ್ಡೆ ಮನಸ್ಸಿತ್ತಂಡ ಈ ವೇದಿಕೆರ್ದಿ ಅಕ್ಲೆಗೊಂಜಿ ಸೆಲ್ಯೂಟ್ ಕೊರ್ಕಂಬೆ ಓಕೆ ಸೊ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಬಾರಿಶ್ ಹೋಗದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂಜಾತ ಮೆಸೇಜ್ ದೊಟ್ಟಿಗೆ ಒಂಜಾತ ಕಾಮಿಡಿ ದೊಟ್ಟಿಗೆ ರಡ್ಡೆಲ್ಲ ಇಮೋಷನ್ಸ್ ಅನ್ನು ಮಿಕ್ಸ್ ಮಲ್ತದ ಅಕಲ ಒಂಜಿ ಶೋಟ್ ಪ್ರೆಸೆಂಟ್ ಮಲ್ದೆ ಒಂದು ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೀಮ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಮಸ್ತ್ ಅವೇ ಮೂಡುಲ್ಲ ರೀಗುಲು ಸೊ ನಮ್ಮ ಕಾಮಿಡಿದ ಮೂಡು ಬರ್ಕ ಸೊ ಅವು ಏಪಲ್ ಅಟ್ಯಾಚ್ಮೆಂಟ್ ನಮ್ಮ ದೇಶದೊಟ್ಟಿಗೆ ತುಲೆ ಅವು ಏತ್ ಉಪ್ಪು ನಮಗ ಇನ್ನು ಬುರ್ದು ಬರ್ರೆ ಜಿಪಿರ ಅಂಚ ಸೊ ಎನಿವೇಸ್ ಲೆಟ್ಸ್ ಸಿ ನಮ್ಮ ವಿಸ್ಮಯ ವಿನಾಯಕರಡ ಕೇನ್ಗ ಫಸ್ಟ್ ಆಫ್ ಆಲ್ ಕುಂಬ್ಳೆದ ಮಾತಾ ತಂಡದಾಗಲಿಲ್ಲ ಅಭಿನಂದನೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೊ ಕಾಮಿಡಿ ಮಸ್ತ್ ಎಕ್ಸ್ಪೆಕ್ಟ್ ಮಾಡ್ತೊಂದಿದ್ದೆ ಬಟ್ ಸ್ಟೋರಿ ಲೈನ್ ಬ್ಯೂಟಿಫುಲ್ ಭಾರಿ ಶೋಕಿತ್ತುಂಡು ಇತ್ತದ ರಿಲೆವೆಂಟ್ ಸಬ್ಜೆಕ್ಟ್ ಇಲ್ಲ ಸೊ ಅವೇನು ಪತ್ತೊಂದು ಬಹುಶಃ ನಿಕ್ಲು ಹಾಸ್ಯದಂಚಿ ಜಾಸ್ತಿ ಗಮನ ಕುರ್ತುಚಾರ ಬಂದ ನಾಣ್ಯಕ್ಕೆ ಹಾಸ್ಯದ ಪಂಚಿಲ್ ಕಮ್ಮಿ ಇತ್ತು ಬಟ್ ಸ್ಟೋರಿ ಈಸ್ ಓವರ್ ಆಲ್ ಗುಡ್ ಖುಷಿ ಅಂಡೆಂಕ್ ಕಾಮಿಡಿದು ಅಂತೆಲ್ಲ ಆಗಂದಾಂಡ ಅದಕ್ಕೆ ಕಡಿಮೆ ಅಂದಾಂಡ ಥ್ಯಾಂಕ್ ಯು ಸೋ ಮಚ್ ನಾನು ಅದೆಲ್ಲ ಪಂಡ್ರೆ ಸರ್ ಏಜ್ಜಿ ಸರ್ ಮಾತು ಆರು ಮಾತ್ರ ಭಾರಿ ಇಷ್ಟ ಎಂಕ್ ಒಂಜೊಂಜಿ ಪಂಚದೀಪಿನಾರು ಆ ಏಜ್ದು ಆ ಕ್ಯಾರೆಕ್ಟರ್ ಆ್ಯಂಡ್ ಆ ಸ್ಟೈಲ್ ಖುಷಿ ಅಂಡ್ ಆರ್ ಯಂಗುಲ್ಲೇರು ಸರ್ ಆರ್ ತಾವು ಮೇಕಪ್ ಮಲ್ತ ಅಂಚ ತೋಜು ಅಂಚ ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಶಶಿ ಸರ್ ಪಲ್ಲೆ ಸರ್ ಖುಷಿ ಅಂಕ್ ಪ್ರತಿಯೊರ್ನ ಆರ್ಟಿಸ್ಟ್ನಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡ ಆತು ಬಾಯಿ ಬರಂದಿನ ಕೆಬಿಕೆ ನಂದಿನಕ್ಲ ಬೊಕ್ಕ ಒಂಜಿ ರಾಜಕೀಯದ ಓಟ್ಕೇನೊಂದು ಪೋಪುನಂಚಿನ ಐಕ್ ಪ್ರಚಾರಕ್ಕೆ ಪೋಪುನಂಚಿನ ಎಡ್ಡೆ ಕ್ಯಾರೆಕ್ಟರ್ ಯೂಸ್ ಮಾಡ್ತಾರೆ ಬೊಕ್ಕ ಆ್ಯಸ್ ಯೂಶುವಲ್ ಅಕಲ್ನ ಒಂಜಿ ಟಿಪಿಕಲ್ ಕ್ಯಾರೆಕ್ಟರ್ ಅವು ಆರು ನಡತಂದು ಪೋಪುನ ಒಂಜಿ ಕೊರುಂಬುದೆಲ್ಲಕ್ಕ ಇಂಚೆ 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 ಅವ್ರ ನಡಪ್ಲೆಗೆ ದಾದಾನ್ಲ ಅರ್ನ ಆಕ್ಟೆಡ್ ಪ್ರತಿ ಒಂಜೆಡ್ಲ ಒಂಜಿ ದಾದಾನ್ಲ ಒಂಜಿ ಆರು ನಾರ್ದು ಬತ್ತು ಬರ್ತಾರೆ ಒಂಜಿ ಸೈಂಟಿಸ್ಟ್ ಲಕ್ಕ ಆರು ಆರ್ಟಿಸ್ಟ್ ಸೈಂಟಿಸ್ಟ್ ಲಕ್ಕ ಅರ್ನ ಡಿಫ್ರೆಂಟ್ ಮ್ಯಾನರಿಸಮ್ ಉಪ್ಪುಂಡು ಅಂದ್ ಒಟ್ಟು ಮೆಸೇಜ್ ಎಡ್ಡೆ ಕೊರಿಯರ್ ಮಸ್ತ್ ಎಡ್ಡೆ ಮೆಸೇಜ್ ಕೊರಿಯರ್ ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ನಿಕ್ಲ ಪ್ರತಿ ಪ್ರದರ್ಶನ ನಿಕ್ಲ ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಮಸ್ತ್ ಖುಷಿ ಅಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸೊ ವೆಲ್ ಮೈಮ್ ರಾಮದಾಸ್ ಸರ್ ಪಲ್ಲೆ ಸರ್ ಹುತಾತ್ಮ ಯೋಧರನ ಬಗ್ಗೆ ಇಂಚಿನ ಆರ್ನ ಒಟ್ಟು ಡೈಲಾಗದ ಒಂದು ಸಾರ ಇತ್ತು ಒಂದು ಆತು ಪುರ್ತಾರು ಪನೊಂದು ಪೋಯಿರು ಅವು ಭಾರಿ ಶೋಕಿತ್ತು ಅರೆಡ್ಡೆ ಪನೊಂದು ಪೋಯಿರು ಎಡ್ಡೆ ಪಂಚ ಅಲ್ಪ ಕಾಮಿಡಿ ಇಜ್ಜಿಂದ ಅಂಡಲ ಅಲ್ಪ ಆ ಒಂಜಿ ಗಾಂಭೀರ್ಯದ ಒಂಜಿ ಪಂಚಿತ್ತನು ಆ ಪಂಚಿಗೆ ಬೋಡದ ನಿಕ್ಲು ಸ್ಕೋರ್ ದಿತ್ತೊಂಡರು ಅಲ್ಪ ಪಂಡ ಕಾಮಿಡಿ ಬೋರ್ಡ್ ಒಂದು ಜಲ್ಪ ದಿತ್ತೊಂಡರು ಆ ಪಂಚೆಲ್ಲ ನಿಕ್ಲು ದಿತ್ತೊಂಡರು ಬಟ್ ಅವು ಡ್ರ್ಯಾಗ್ ಅಂಡ್ ಆ ಓಲ್ ಬೋರ್ಡ್ ಅವಳು ಆತಕ್ಕೆ ಉಂತದು ನೆಕ್ಸ್ಟ್ ಕೂಡ ನಿಕ್ಕಲು ಒಂಜೋಡ ಕಾಮಿಡಿ ಸ್ಟಾರ್ಟ್ ಮಾಡ್ತಂದ ಕೊರ್ತೋರ್ದಂಡ ಕೂಡ ಕಾಮಿಡಿಗೆ ಬೋಡೋದು ನಿಕ್ಲು ಎಕ್ಸ್ಟ್ರಾ ಸ್ಕೋರ್ ದಿತ್ತೊಂದುವರು ಬಟ್ ಇಡೀ ಒಂಜಿ ತಂಡದ ಏನು ಅಪವರೊಂಜಿ ಪನಂತೆ ನಿಕ್ಲೆಗೆ ವಾ ಒಂಜಿ ಕಾನ್ಸೆಪ್ಟ್ ದಿತ್ತೊಂದಿಲ್ಲ ಅಂಚಿನ ಟ್ಯಾಲೆಂಟ್ ಅಂಚಿನ ಕ್ಯಾರೆಕ್ಟರ್ ಉಪ್ಪುನಕ್ಲು ನಿಕ್ಲು ಮಾತಾಡಲ್ಲ ಸೊ ಅರೆನ್ ಪತ್ತದ ಅರೆನ್ ನಿಕ್ಲು ಬೇತೆ ಬೇತೆ ವೈಕಿ ಎಂಚ ಬೋರ್ಡ್ ಅಂಚ ಅರೆನ್ ಯೂಸ್ ಮನ್ಪೊಲಿ ಅಂಚ ನಿಕ್ಲೆ ಮನ್ಪೊಲಿ ಅಂಚಿನ ಒಂಜಿ ತಂಡ ನಿಕ್ಲ ಬಟ್
ಓಕೆ ಇನ್ನಿತ್ತ ರಿಲೆವೆಂಟ್ ಒಂಜಿ ಸಬ್ಜೆಕ್ಟ್ ಅನ್ನು ಪತ್ತೊಂದು ನಿಕುಲು ಕಾಮಿಡಿ ಇಜ್ಜಿನಲ್ಲ ಮಲ್ಲೆತ್ತು ಅಡೆಡ್ಡೆ ಸಬ್ಜೆಕ್ಟ್ ಕೋರೊಂದು ನಿಕುಲು ಒಂಜಿ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಎಸ್ ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಸೊ ಆಸ್ ಯೂಶುವಲ್ ನಮ್ಮ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು ಸೊ ಯಾನ್ ಗೆಸ್ಟ್ ನಕ್ಲೇನ ಮಿತ್ತಲೆಪ್ಪು ವಿಶ್ವನಾಥ್ ಕೋಟಿಯಾನ್, ಸೊ ಎಕ್ಸ್ ಪ್ರೆಸಿಡೆಂಟ್ UFCA, ಪ್ಲೀಸ್ ದಯಮಾಲ್ತು ವೇದಿಕೆದ ಮಿತ್ತು ಬರೋಡಾರು. ಸೊ ಅಂಚನೆ ನಮ್ಮ ಲಕ್ಷ್ಮಣ್ ಸರ್ ಉಳ್ಳೇರು. ಸೊ ಇತ್ತ CPL ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು 5,000 cash. And ಅಂಚನೆ ಸುಚಿತ್ರಾ and Prabha Theatre Award. ಅಂಚನೆ ನಮ್ಮ ವಿಶ್ವನಾಥ್ ಕೋಟಿಯಾನ್ ಸರ್ ನಮ್ಮ ರೇಗೊಂಜಿ ಟೋಕನ್ ಆಫ್ ಲವ್ ಮೊಮೆಂಟೋ V4 ನ್ಯೂಸ್ ದ ಪರವಾದ ಒಂದು ಎಲ್ಲಿಯ ನೆನಪಿನ ಕಾಣಿಕೆ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್ ಸರ್, ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಟೀಮ್, ಥ್ಯಾಂಕ್ ಯು.